ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಇತ್ತೆ ನಿಕ್ಲೆಗ್ ಜ್ಞಾನದ ಮೂಜನೆ ಕಣ್ಣು ತೆಗೆದುಂಡು. ಐರ್ದು ಇತ್ತೆ ನಿಖಲ್ನ ಕಣ್ಣುಲು ಏರ್ಡಲ ಮೂರ್ಖೆರ ಬಲ್ಲಿ. ಪ್ರಶ್ನೆ: ಏರೆಗ್ ಪರತ್ ಪ್ರಪಂಚದ ಬೇಹದ್ದ ವೈರಾಗ್ಯ ಉಪ್ಪುಂಡೋ ಅಕಲ್ನ ಲಕ್ಷಣದಾದ? ಉತ್ತರ: ಅಕುಲು ಅಕಲ್ನ ಮಾತೆಲ್ನ ಬಾಬಾಗ ಅರ್ಪಣೆ ಮಲ್ಪೆರು. ಬಾಬಾ ಎಂಕಲ್ನ ದಾಲ ಇಜ್ಜಿ, ಈ ದೇಹಲ ಎಂಕಲ್ನತ್, ಇಂದು ಪರತ್ ದೇಹವಾದುಂಡು, ಇಂದೆನು ಬುಡೋಡಾಪುಂಡು. ಇಂಚ ಅಕಲ್ನ ಮೋಹ ಮಾತೆರ್ದಲ ಕಲೆಯೊಂದು ಪೋಪುಂಡು. ನಷ್ಟ ಮೋಹಿಯಾದ ಉಪ್ಪೇರು ಅಕಲ್ನ ಬುದ್ಧಿಡ್ ಉಪ್ಪುಂಡು. ಮುಲ್ಪದ ದಾಲ ಕೆಲಸಗು ಬರ್ಪುಜಿ, ದಯಪಂಡ ಮುಲ್ಪದ ಮಾತಲ ಕ್ಷಣಿಕವಾದುಂಡು. ಓಂ ಶಾಂತಿ. ಬಾಬಾ ಜೋಕ್ಲೆಗ್ ಬ್ರಹ್ಮಾಂಡ ಬೊಕ್ಕ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೊಂದುಲ್ಲೆರ್. ಐನ್ ಬೇತೇರ್ಲ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಒಂಜಿ ಗೀತೆಡೆ ಉಂಡು, ಭಗವಂತೆ ಬತ್ತದು ನರರ್ದು ನಾರಾಯಣಾದ್ ಮಲ್ಪೆರು ಪಂದ್ ರಾಜಯೋಗದ ವರ್ಣನೆ ಉಂಡು. ಇಂದು ಗೀತೆದ ವಿನಃ ಬೊಕ್ಕ ಒವ್ವೆ ಶಾಸ್ತ್ರೋಡಿಜ್ಜಿ. ಇಂದೆಲ್ಲ ಸಹ ಬಾಬಾ ತೆರಿಪದೆರ್ ಯಾನ್ ನಿಕ್ಲೆಗ್ ರಾಜಯೋಗನು ಕಲ್ಪದೆ. ಈ ಜ್ಞಾನ ಪರಂಪರೆರ್ದ್ ನಡಪುಜಿ ಪನ್ಪುನೆಲ್ಲ ಸಹ ತೆರಿಪದೆರ್. ಬಾಬಾ ಬತ್ತದು ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ಪೆರು. ಅಪಗ ಒರಿನ ಮಾತ ಧರ್ಮಲು ವಿನಾಶ ಆದ್ ಬುಡ್ಪುಂಡು. ಒವ್ವೆ ಶಾಸ್ತ್ರ ಇಂಚಿನವು ಪರಂಪರೆರ್ದ್ ನಡಪುಜಿ. ಮಾತಲ ಸಮಾಪ್ತಿಯಾದ್ ಬುಡ್ರೆ. ಧರ್ಮ ಸ್ಥಾಪನೆ ಮಲ್ಪೆರೆ ಬರ್ಪುನ ಸಮಯಡ್ ಒವ್ವೆ ವಿನಾಶ ಆದುಪ್ಪುಜಿ. ಭಕ್ತಿ ಮಾರ್ಗದ ಶಾಸ್ತ್ರನು ಓದೊಂದೇ ಬರ್ಪೆರು. ಭಲೆ ಬ್ರಾಹ್ಮಣ ಧರ್ಮದ ಶಾಸ್ತ್ರ ಗೀತೆಯಾದುಂಡು. ಆಂಡ ಐನ್ಲ ಸಹ ಭಕ್ತಿ ಮಾರ್ಗೋಡೆ ರಚನೆ ಮಲ್ಪೆರು. ದಯಪಂಡ ಸತ್ಯಯುಗಟಂತೂ ಒವ್ವೆ ಶಾಸ್ತ್ರಗಳು ಉಪ್ಪುಜಿ. ಬೊಕ್ಕ ಬೇತೆ ಧರ್ಮದ ಸಮಯಡ್ ವಿನಾಶ ಅಂತೂ ಆಪುಜಿ. ಹೊಸ ಧರ್ಮ ಸ್ಥಾಪನೆಯರೆ ಪರತ್ ಪ್ರಪಂಚ ಸಮಾಪ್ತಿ ಆಪುಜಿ. ಅವ್ವೇ ನಡತದು ಬರ್ಪುಂಡು. ಜೋಕುಲಿತ್ತೆ ತೆರಿಯೊಂದರ್ ಈ ಪರತ್ ಪ್ರಪಂಚ ಸಮಾಪ್ತಿ ಆವಡಾಪುಂಡು. ಬಾಬಾ ಎಂಕ್ಲೆಗ್ ಓದೊಂದುಲ್ಲೆರ್. ಗಾಯನಲ ಸಹ ಒಂಜೆ ಗೀತೆದನೆ ಆದುಂಡು. ಗೀತಾ ಜಯಂತಿನ ಆಚರಣೆ ಮಲ್ಪೆರು. ವೇದ ಜಯಂತಿ ಬಂದ್ ಪನ್ ಓಲ ಇಜ್ಜಿ. ಭಗವಂತೆ ಒರಿಯೇ ಆದುಲ್ಲೆರ್. ಐರ್ದವರ ಒರಿಯೇ ಒರಿಯನನೆ ಜಯಂತಿನ ಆಚರಣೆ ಮಲ್ಪುಡು. ಒರಿನ ಮಾತಲಾಕ್ಲ ಅರ್ನ ರಚನೆಯಾದುಂಡು. ಐರ್ದ್ ಎಂಚಿನಲ ತಿಕ್ಕುಜಿ. ಇತ್ತೆ ಬೇರು ಬೇಹದ್ದದ ಜ್ಞಾನನು ಕೊರ್ಪುನಂಚಿನ ನಿಕ್ಲ್ನ ಬೇಹದ್ದದ ಬಾಬಾದುಲ್ಲೆರ್. ಬೇರು ಒವ್ವೆ ಶಾಸ್ತ್ರನು ಪನ್ಪುಜೆರ್. ಇಂದು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ಇಂದೆತ ಮಾತೆತ್ತಲ ಸಾರುನು ನಿಕ್ಲೆಗ್ ತೆರಿಪವೆ. ಶಾಸ್ತ್ರದಾಲ ವಿದ್ಯೆಯತ್ ವಿದ್ಯೆರ್ದ್ ಪದವಿಲ ಪ್ರಾಪ್ತ ಆದುಪ್ಪುಂಡು. ಈ ವಿದ್ಯೆನು ಬಾಬಾ ಜೋಕ್ಲೆಗ್ ತೆರಿಪವೊಂದುಲ್ಲೆರ್. ಭಗವಾನ್ ವಾಚ ಜೋಕ್ಲ್ನ ಪ್ರತಿ ಕುಡ 5000 ವರ್ಷರ್ದು ಬೊಕ್ಕ ಸಹ ಇಂದುವೆ ರೀತಿಯಾದುಪ್ಪುಂಡು. ಜೋಕ್ಲೆಗ್ ತೆರಿದುಂಡು ಎಂಕುಲು ಬಾಬಾರ್ದು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದ. ಇಂದೆನು ಬಾಬನ ವಿನಃ ಬೇತೇರ್ಲ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಬ್ರಹ್ಮನ ಮುಖ ಕಮಲರ್ದು ತೆರಿಪವೆರು. ಇಂದು ಭಗವಂತೆ ಲೋನಾದ್ ದೆತೊಂದುಪ್ಪುನಂಚಿನ ಮೋನೆ ಆದುಂಡತ್ತೆ. ಇಂದೆಕ್ ಗೋಮುಖ ಪಂದ್ ಪನ್ಪೆರು. ಮಲ್ಲ ಅಪ್ಪೆ ಉಲ್ಲೆರತ್ತೆ. ಬೇರ್ನ ಮೋನೆರ್ದು ಜ್ಞಾನ ರತ್ನಲು ಬರ್ಪುಂಡು, ನೀರತ್. ಭಕ್ತಿ ಮಾರ್ಗಡು ಗೋಮುಖರ್ದು ನೀರು ಬರುಪ್ಪುನ ಲೆಕ್ಕ ತೋಜಿಪದೆರ್. ನಿಕುಲಿತ್ತೆ ತೆರಿಯೊಂದರ್ ಭಕ್ತಿ ಮಾರ್ಗಡು ಎಂಚೆಂಚಿನ ಮಲ್ಪೆರು. ನೀರ್ನ ಪರ್ರೆ ಏತ್ ದೂರ ಗೋಮುಖ ಇಂಚಿನ ತೀರ್ಥ ಸ್ಥಾನಗಳಿಗೆ ಪೋಪೆರು. ಇತ್ತೆ ನಿಕುಲು ಮನುಷ್ಯರೆರ್ದು ದೇವತೆಯ ಒಂದುಲ್ಲರು. ಬಾಬಾ ಕಲ್ಪ ಕಲ್ಪಲ ಬತ್ತದು ಮನುಷ್ಯರೆರ್ದು ದೇವತೆಯರೆ ಓದವಿರು ಪಂದು ನಿಕಲೆ ತೆರಿದುಂಡು. ಆರ್ ಎಂಚ ಓದ ಒಂದುಲ್ಲೆರು ಪನ್ಪುನೆನು ತೂಪೆರು. ಎಂಕ್ಲೆಗ್ ಭಗವಂತನೇ ಓದ ಒಂದುಲ್ಲೆರು. ಆ ಬಾಬಾ ತೆರಿಪವೆರು ಎನ ನೊರಿಯನ ನೆನಪು ಮಲ್ತರಡ ನಿಕ್ಲ್ನ ವಿಕರ್ಮಲು ವಿನಾಶ ಆಪುಂಡು ಪನ್ಪುನ ಪಾತ್ರನು ನಿಕುಲು ಮಾತೆರ್ಗ್ಲ ತೆರಿಪವರು. ಸತ್ಯಯುಗೊಟ್ಟು ಕೆಲವರೇ ಮನುಷ್ಯರುಪ್ಪೆರು. ಕಲಿಯುಗೊಟ್ಟು ಏತೊಂಜಿ ಜನ ಮನುಷ್ಯರುಪ್ಪೆರು. ಬಾಬಾ ಬತ್ತದ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಎಂಕುಲು ಮನುಷ್ಯರೆರ್ದು ದೇವತೆ ಆವೊಂದುಲ್ಲ. ಮನುಷ್ಯರೆರ್ದು ದೇವತೆ ಆಪುನ ಜೋಕ್ಲೆಡ್ ದೈವಿ ಗುಣಕುಲು ತೋಜುಂಡು. ಅಂಚಿನಕಲ್ಡ ಕೋಪದ ಅಂಶಲ ಒಪ್ಪುಜಿ. ಪಂದಾಂಡಲ ಏಪಾಂಡಲ ಕೋಪ ಬತ್ತನ ಪಂದಿತ್ತಿನ ತಕ್ಷಣ ಬಾಬಾಗ ಬರಪೆರು. ಬಾಬಾ ಎನರ್ದು ಇನಿ ಈ ತಪ್ಪಾಂಡು, ಯಾನ್ ಕೋಪ ಮಲ್ತು ಬಿಡಿಯೆ, ವಿಕರ್ಮ ಮಲ್ತು ಬಿಡಿಯೆ. ಬಾಬನ ಜೊತೆ ನಿಕ್ಲೆಗ್ ಏತೊಂಜಿ ಸಂಬಂಧ ಉಂಡು. ಬಾಬಾ ಕ್ಷಮೆ ಮಲ್ಪುಲೆ ಪಂದಕ್ಕೆ ಪನ್ನಗ ಬಾಬಾ ಪನ್ಪೆರು, ಜೋಕ್ಲೆ ಒವ್ವೆ ಕ್ಷಮೆ ಇಂಚಿನ ಲುಪ್ಪುಜಿ. ಆಂಡ ದುಂಬು ಏಪಲ ಸಹ ಇಂಚಿನ ತಪ್ಪು ಮಲ್ಪೊಡ್ಚಿ. ಶಿಕ್ಷಕರು ಕ್ಷಮೆ ಮಲ್ಪುಜೆರು. ನಿಕಲ್ನ ನಡವಳಿಕೆ ಸರಿ ಇಜ್ಜಿ ಪಂದು ರಿಜಿಸ್ಟರ್ ತೋಜ್ಪವೆರು. ಅಂಚನೆ ಬೇಹದ್ದದ ಬಾಬಲ ಸಹ ಪನ್ಪೆರು, ನಿಕುಲು ತಮ್ಮ ನಡವಳಿಕೆಯನ್ನು ತೂವೊಣಂದುಪ್ಪುಲೆ. ಪ್ರತಿನಿತ್ಯಲ ತಮ್ಮ ಲೆಕ್ಕಪತ್ರವನ್ನು ತೂವೊನ್ಲೆ. ಏರೆಗ್ಲ ದುಃಖ ಕೊರ್ತಿಜತ್ತೆ, ಏರೆಗ್ಲ ತೊಂದರೆ ಮಲ್ತಿಜತ್ತೆ. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪುನೆಟ್ಟು ಸಮಯ ಪತ್ತುನತ್ತೆ. ದೇಹಾಭಿಮಾನ ಬುಡ್ದು ಪೋಪುಂಡು, ಮಸ್ತ್ ಕಷ್ಟ ಆಪುಂಡು. ಏಪ ನಿಕ್ಲೆನ ಆತ್ಮ ಅಂದು ತೆರಿಯವರು ಅಪಗ ಬಾಬಡ್ಲ ಪ್ರೀತಿ ಉಪ್ಪುಂಡು. ಇಜ್ಜಿ ಪಂದಿತ್ತನ ದೇಹದ ಕರ್ಮ ಬಂಧನೊಡೆ ಬುದ್ಧಿ ತೆಗೆದು ಬೂರ್ಂಡು. ಬಾಬಾ ತೇರಿಪೇರು ನಿಕುಲು ಶರೀರ ನಿರ್ವಹಣಾರ್ಥವಾದ ಕರ್ಮನು ಮಲ್ಪೊಡು ಅಂಡ ಐದು ಸಮಯನು ದೆಪ್ಪೊಡಾಪುಂಡು ಭಕ್ತಿಗಾದ ಸಮಯನು ದೆತೊನುವರತ್ತೆ ಮೀರಾ ಕೃಷ್ಣನ ನೆನಪುಡೆ ಇತ್ತಳು ಪುನರ್ಜನ್ಮನಂತ ಮುಲ್ಪನೆ ದೆತೊನೊಂದು ಪೋಯಲು ಇತ್ತೆ ನಿಕುಲು ಜೋಕ್ಲಿಗೆ ಈ ಪರತು ಪ್ರಪಂಚಡು ವೈರಾಗ್ಯ ಉಂಡಾದುಪ್ಪುಂಡು ದಯಪಂಡ ನಿಕಲೆ ತೆರಿದುಂಡು ಈ ಪರತು ಪ್ರಪಂಚಡು ಪುನರ್ಜನ್ಮನು ದೆತೊನ್ನನ ಇಜ್ಜಿ ಈ ಪರತು ಪ್ರಪಂಚನೇ ಸಮಾಪ್ತಿಯಾದ ಬುಡ್ಪುಂಡು ಇಂದು ಮಾತ ಪಾತ್ರಗಳು ನಿಕಲ ಬುದ್ಧಿಡುಂಡು ಎಂಚ ಬಾಬಡ ಜ್ಞಾನ ಉಂಡು ಅಂಚನೆ ಜೋಕ್ಲೆಡ್ಲ ಉಂಡು ಈ ಸೃಷ್ಟಿಚಕ್ರದ ಜ್ಞಾನ ಬೇತೆರಡಲ ಬುದ್ಧಿಡ್ಲ ಇಜ್ಜಿ ನಿಕ್ಲೆಡ್ಲ ನಂಬರ್ ವಾರು ಉಲ್ಲರು ಅಕ್ಲ ಬುದ್ಧಿಡಿ ಇಂಕ್ಲಿಗೆ ಶ್ರೇಷ್ಠ ಶ್ರೇಷ್ಠ ಪತಿತ ಪವನ ಬಾಬಾ ಓದವಿರು ಪನ್ಪುನ ಉಪ್ಪುಂಡು ಇಂದೇನು ನಿಕುಲೆ ತೆರಿವಂದರು ನಿಕ್ಲ ಬುದ್ಧಿಡಿಡಿ 84 ಜನ್ಮದ ಚಕ್ರ ಉಂಡು ಈ ನಾಟಕಡು ಅತನ ಈ ನರಕಡು ಇಂದು ಅಂತಿಮ ಜನ್ಮ ಆದುಂಡು ಪಂದು ಸ್ಮೃತಿ ಉಪ್ಪುಂಡು ಇಂದಕ್ಕೆ ರೌರವ ನರಕ ಪಂದು ಪನೊಡಾಪುಂಡು ಮಸ್ತ್ ಕೊಳಕ ಆದುಂಡು ಐನೇರ್ದವರ ಸನ್ಯಾಸಿಲು ಗ್ರಾಸ್ತನು ಬುರಿದು ಪೋಪೆರು ಅವಂತು ಶರೀರದ ಪಾತೆರ ಆದುಂಡು ನಿಕ್ಲು ಬುದ್ಧಿರ್ದು ಸನ್ಯಾಸ ಮಲ್ಪರು ದೇಪಂಡ ಇಂಕುಲಿತ್ತೆ ಪಿರ ತಿರುಗಿದು ಪೋಡಾಪುಂಡು ಮಾತೆಲ್ಲ ಮರಪೋಡಾಪುಂಡು ಪಂದು ನಿಕ್ಲೆ ತೆರಿದುಂಡು ಈ ಪರತು ಚಿಚಿ ಪ್ರಪಂಚ ಸಮಾಪ್ತಿ ಅದೇ ಬುಡ್ತುಂಡು ಇಲ್ಲು ಪರತಾದನಗ ಪೊಸ ಇಲ್ಲು ತಯಾರಾಪುಂಡು ಪಂಡ ಈ ಪರತು ಇಲ್ಲು ಬೂರ್ದು ಪೋಪುಂಡು ಪಂದು ಮನಸ್ಸು ಡುಪ್ಪುಂಡತ್ತೆ ಇತ್ತೆ ನಿಕ್ಲು ಜೋಕ್ಲು ಓದೊಂದುಲ್ಲರತ್ತೆ ನಿಕ್ಲೆ ತೆರಿದುಂಡು ಹೊಸ ಪ್ರಪಂಚದ ಸ್ಥಾಪನೆಯ ಒಂದುಂಡು ನಲ್ಲ ಒಂತನೆ ಸಮಯ ಉಂಡು ಮಸ್ತ್ ಜೋಕ್ಲು ಓದುವಿರು ಹೊಸ ಇಲ್ಲಿತ್ತೆ ತಯಾರವನುಂಡು ಪರತ್ತು ಬೂರೊಂದು ಪೋಪುಂಡು ನನ್ನ ಕೆಲವೇ ದಿನಕುಲುಂಡು ನಿಕ್ಲ ಬುದ್ಧಿಡಿ ಬೇಹದ್ದದ ಪಾತ್ರలుಂಡು ಇತ್ತೆ ಈ ಪರತು ಪ್ರಪಂಚದ ಕಡೆ ಎಂಕಲ ಮನಸ್ಸು ಪೋಪುಜಿ ಕಡೆಕ್ ಇಂದು ದಾಲ ಕೆಲಸಕ್ಕೆ ಬರ್ಪುಜಿ ಎಂಕಲ ಮುಲ್ಪರ್ದು ಪೋಯರು ಇಷ್ಟ ಮಲ್ಪ ಬಾಬಲ ಸಹ ತೆರಿಪೋಯರು ಜೋಕ್ಲೆ ಈ ಪರತು ಪ್ರಪಂಚದೊಟ್ಟಿಗೆ ಮನಸ್ಸೊಂದಿ వచ్చి ಬಾబాಯ್ ನಾಯನಾನ್ ಬಕ್ಕ ಇಲ್ಲು ನೆನಪು ಮಲ್ಪಲೆ ಅಪ್ಪಗ ವಿಕರ್ಮುಲು ವಿನಾಶ ಆಪುಂಡು ಇಜ್ಜಿ ಪಂದಿತ್ತನ ಮಸ್ತ್ ಶಿಕ್ಷಣ ಅನುಭವಿಸುವರು ಬೊಕ ಪದವಿಲು ಭ್ರಷ್ಟ ಆದುಪ್ಪುಂಡು ಆತ್ಮಗು ಚಿಂತೆ ಉಂಡು ಎಂಕುಲು 84 ಜನ್ಮನು ಮುಕ್ತಾಯ ಮಲ್ತ ಇತ್ತೆ ಬಾಬನ ನೆನಪು ಮಲ್ಪಡಾಪುಂಡು ಅಪಗನೆ ವಿಕರ್ಮುಲು ವಿನಾಶ ಆಪುಂಡು ಬಾಬನ ಮತದ ನಡಪನಗನೆ ಜೀವನ ಶ್ರೇಷ್ಠ ಆದುಪ್ಪುಂಡು ಬಾಬಾ ಶ್ರೇಷ್ಠ ಅತಿಶ್ರೇಷ್ಠ ಆದುಲ್ಲೇರು ಇನ್ನೆಲ್ಲ ಸಹ ನಿಕುಲೆ ತೆರಿವಂದರು ಬಾಬಾ ಮಸ್ತ್ ಎಡ್ಡೆ ಸ್ಮೃತಿ ಕನಪವೇರು ಬೇಹದ್ದದ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಆರೆ ಬತ್ತದು ಓದವೇರು ಬಾಬಾ ತೆರಿಪೇರು ಈ ವಿದ್ಯೆಯನ್ನು ಓದುದು ಶರೀರ ನಿರ್ವಹಣೆಯನ್ನು ಮಲ್ತೊನ್ಲೆ ಅಂಡ ಟ್ರಸ್ಟಿಯಾಲೆ ವಾ ಜೋಕ್ಲಿಗೆ ಪರತು ಪ್ರಪಂಚದ ಬೇಹದ್ದದ ವೈರಾಗ್ಯ ಒಪ್ಪುಂಡು ಆಕಲು ಆಕಲ ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ಪೇರು ಎನ್ನದಾಲ ಇಜ್ಜಿ ಬಾಬಾ ಈ ದೇಹಲ ಸಹ ಎನ್ನತ್ತು ಇಂದು ಪರತು ದೇಹವಾದುಂಡು ಇನ್ನೆಲ್ಲ ಸಹ ಬುಡೋಡಾಪುಂಡು ಮಾತೆರ್ದಲ ಮೋಹ ಕಳೆಯುಂಡು ನಷ್ಟ ಮೋಹಿಯಾದ ಬುಡೋಡಾಪುಂಡು ಇಂದುವೆ ಬೇಹದ್ದದ ವೈರಾಗ್ಯ ಆದುಂಡು ಎಂಚ ಅಲ್ಪ ಹದ್ದದ ವೈರಾಗ್ಯ ಒಪ್ಪುಂಡು ಅಂಚನೆ ಬುದ್ಧಿಡುಂಡು ಎಂಕ್ಲು ಸ್ವರ್ಗಡು ಪೋದು ಮಹಲ್ನು ಕಟ್ಟುವ ಮುಲ್ಪದಾಲ ಕೆಲಸಗು ಬರ್ಪುಜಿ ದೇಪಂಡ ಇದು ಮಾತಲ ಕ್ಷಣಿಕವೈನಾದುಂಡು ನಿಕುಲಿತ್ತೆ ಈ ಕ್ಷಣಿಕವೈನನ್ನು ತ್ಯಾಗ ಮಲ್ತದು ಬೇಹದ್ದುಡು ಪೋಪರು ನಿಕಲ ಬುದ್ಧಿಡಿ ಬೇಹದ್ದುದ ಜ್ಞಾನ ನೆಪ್ಪೊಡು ಇತ್ತೆ ಬೇತೆರಡಲ ನಿಕಲ ಕಣ್ಣುಲು ಪೋಪುಜಿ ಇತ್ತೆಂತು ಇಲ್ಲಗ ಪೋಡಾಪುಂಡು ಕಲ್ಪ ಕಲ್ಪಲ ಬಾಬಾ ಬತ್ತದು ಎಂಕ್ಲೆಗ್ ಓದದು ಜೊತೆಲೆ ತಂದು ಪೋಪೆರು ನಿಕ್ಲೆಗ್ ದಾಲ ಇಂದು ಹೊಸ ವಿದ್ಯೆ ಅತ್ತು ಕಲ್ಪ ಕಲ್ಪಲ ಈ ವಿದ್ಯೆಯನ್ನು ಓದುವ ಪಂದು ತೆರಿಯೊಂದರು ನಿಕ್ಲೆಡ್ಲ ನಂಬರ್ ವಾರು ಉಲ್ಲರು ಇಡೀ ಪ್ರಪಂಚಡೆ ತೊಂಜಿ ಮನುಷ್ಯರುಳ್ಳಿರು ಅಂಡ ನಿಧಾನ ನಿಧಾನವಾದ ಈ ಬ್ರಾಹ್ಮಣರನ ಭ್ರಕ್ಷ ಬುದ್ಧಿ ಪಡೆಯೊಂದುಪ್ಪುಂಡು ಪಂದು ಅಕ್ಲೆಗ್ ತೆರಿದುಂಡೆ ನಾಟಕದ ಯೋಜನೆದ ಅನುಸಾರ ಸ್ಥಾಪನೆ ಆವಡಾಪುಂಡು ಎಂಕುಲು ನಾವು ಆತ್ಮಿಕ ಸಾಕ್ಷಾತ್ ಸತ್ಕಾರವಾದುಂಡು ಎಂಕುಲು ದಿವ್ಯ ದೃಷ್ಟಿದ ಹೊಸ ಪ್ರಪಂಚನ ತೂಪ ಅಲ್ಪನೆ ಪೋಡಾಪುಂಡು ಭಗವಂತೆ ಒರಿಯಾದುಲ್ಲೆರು ಆರೆ ಓದವನಾರಾದುಲ್ಲೆರು ರಾಜಯೋಗನು ಬಾಬಾ ಕಲ್ಪದೆರು ಆ ಸಮಯಡು ಮಸ್ತ್ ಧರ್ಮದ ವಿನಾಶ ಆದಿತ್ತನು ಒಂಜಿ ಧರ್ಮ ಸ್ಥಾಪನೆ ಆದಿತ್ತನು ನಿಕುಲ ಸಹ ಕಲ್ಪದ ಸುರುತ್ತಕುಲಾದುಲ್ಲರು ನಿಕುಲು ಕಲ್ಪ ಕಲ್ಪಲ ಓದೊಂದು ಬೈದರು ಆಸ್ತಿನ ದೆತನೊಂದು ಬೈದರು ಪ್ರತಿಯೊರ್ಲ ತಮ್ಮ ತಮ್ಮ ಪುರುಷಾರ್ಥ ಮಲ್ಪಡಾಪುಂಡು ಇದು ಬೇಹದ್ದದ ವಿದ್ಯೆಯಾದುಂಡು ಈ ಶಿಕ್ಷಣವನ್ನು ಹೂವಿಯ ಮನುಷ್ಯ ಮಾತ್ರ ಇರ್ಲ ಕೊರ ಸಾಧ್ಯ ಇಜ್ಜಿ ಬಾಬಾ ಶ್ಯಾಮ ಬಕ್ಕ ಸುಂದರ ಪನ್ಪುನೆತ ರಹಸ್ಯವನ್ನು ತೆರಿಪದಿರು ಎಂಕುಲಿತ್ತೆ ಸುಂದರ ಒಂದುಲ್ಲ ಸುರುಕು ಶ್ಯಾಮ ಆದಿತ್ತ ಪಂಡ ಕಪ್ಪಾದಿತ್ತ ಪನ್ಪುನೇನು ನಿಕುಲೆ ತೆರಿಯೊಂದರು ಕೇವಲ ಕೃಷ್ಣೆ ಒರಿಯೇ ಇಜ್ಜಾಂಡು ಆರ್ನ ಇಡೀ ರಾಜಧಾನಿ ಇತ್ತನತ್ತೆ ನಿಕುಲಿತ್ತೆ ತೆರಿಯೊಂದರು ಎಂಕುಲು ನರಕವಾಸಿ ಸ್ವರ್ಗವಾಸಿ ಒಂದುಲ್ಲ ಈತ ನಿಕ್ಲಿಗೆ ಈ ನರಕೊಡ್ದು ತಿರಸ್ಕಾರ ಆದಪ್ಪುಂಡು ಈ ನಿಕ್ಲಿತ್ತೆ ಈ ಪುರುಷೋತ್ತಮ ಸಂಗಮಿಗೊಡು ಬತ್ತು ಬಿಡ್ತಾರೆ ಈ ತೊಂಜಿ ಜನ ಬರ್ಪೇರು ಇಂದೆಟು ಏರು ಕಲ್ಪದ ಪಿರೋಡು ಬೈದಿರೋ ಆಕುಲೆ ಬರ್ಪೇರು ಸಂಗಮಿಗೊನ್ಲ ಸಹ ಎಡ್ಡೆ ತೆರಿಯೊಂಡು ಎಂಕುಲು ಪುರುಷೋತ್ತಮ ಪಂಡ ಮನುಷ್ಯರದು ದೇವತೆ ಒಂದುಲ್ಲ ಮನುಷ್ಯರಂತೂ ನರಕ ಪಂದದಾದ ಸ್ವರ್ಗ ಪಂಡದಾದ ತೆರಿಯೊಂದಿಜೇರು ಮಹಾತಲ ಮುಲ್ಪನೆ ಉಂಡು ಏರು ಸುಖಿಯಾದುಲ್ಲೇರು ಆಕಲು ಸ್ವರ್ಗಡುಲ್ಲೇರು ದುಃಖಿಯಾದುಪ್ಪುನಕ್ಲು ನರಕೊಡುಲ್ಲೇರು ಪಂದು ಪನ್ಪೇರು ಮಸ್ತ್ ಮತಕುಲುಂಡು ಒಂಜಿ ಇಲ್ಲಲ್ಲ ಸಹ ಮಸ್ತ್ ಮತಕುಲಾದ ಬುಡುಪುಂಡು ಜೋಕುಲು ಇಂಚಿನಕ್ಲೆಡ ಮೋಹ ಸೆಲೆತ ಉಂಡು ಅವು ಕಲಿಯುಜಿ ಮೋಹಗು ವಶಾದು ಎಂಕುಲು ಎಂಚೊಪ್ಪ ಪನ್ಪುನೇನೆ ತೆರಿಯೊಂದು ಪುಜೆರು ಬಾಲ್ಯದ ಮದುಮೆ ಮಲ್ಪುನನೆ ಪಂದ್ ಪನ್ಪೆರ್ ಕೇನುವೆರ್ ಆಂಡ ಜೋಕುಲೆಗ್ ಈ ನಿಯಮೊನು ತೆರಿಪಾವೊಡಾಪುಂಡು. ನಿಕುಲು ಸ್ವರ್ಗವಾಸಿಯೆರೆ ಒಂಜಿ ಕಡೆ ಜ್ಞಾನೊನು ಕೇನೊಂದುಲ್ಲರ್ ನನೊಂಜಿ ಕಡೆ ಅಕ್ಲೆನ್ ನರಕೊಡು ಪಾಡುನೆನೆ ಪಂದ್ ಕೇನುವೆರ್. ನಿಕುಲು ಈ ರೀತಿ ಕೇನುವರಂದಿತ್ತ್ಂಡ ಪೋದು ಮಲ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ಮೊಕ್ಲೆಗ್ ಮೋಹ ಉಂಡು ಪಂದ್ ತೆರಿವೆರ್. ಒಂಜಿ ವೇಳೆ ಮದ್ಮೆ ಬೊರ್ಚಿ ಪಂದಿತ್ತ್ಂಡಲ ಕುಡ ಉಲ್ಲಂಘನೆ ಮಲ್ತ್ ಬುಡ್ಪೆರ್. ಮಗಲೆಗ್ ಮದ್ಮೆ ಅಂತೂ ಮಲ್ಪೊಡೇ ಆಪುಂಡು. ಇಜ್ಜಿ ಪಂದಿತ್ತ್ಂಡ ಸಂಘ ದೋಷಡ್ ಹಾಲಾದ್ ಬುಡ್ಪೆರ್. ಆನ್ ಜೋಕುಲೆಗ್ ನಿಕುಲು ದಾಲ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ಆಂಡ ಆತ್ ಸಾಹಸ ಬೋಡತ್ತೆ. ಬಾಬಾ ಮೊಕ್ಲೆರ್ದ್ ಕರ್ಮ ಮಲ್ಪದೆರತ್ತೆ. ಮೊಕ್ಲೆನ್ ತೂಲೆ ಬೊಕ್ಕ ಮಾತೆಲ್ಲ ಮಲ್ಪೆರೆ ಸುರು ಮಲ್ಪುವೆರ್. ಇಲ್ಲಲ ಸಹ ಲಡಾಯಿ ಆಪುಂಡು. ಇಂದು ಕಲಹದ ಪ್ರಪಂಚ ಆದುಂಡು. ಮುಳ್ಳುದ ಕಾಡತ್ತೆ. ಒರಿ ನನೊರಿಯನ್ ಕುಟ್ಕೊಂದು ಉಪ್ಪೆರ್. ಸ್ವರ್ಗಗ್ ಉದ್ಯಾನವನ ಪಂದ್ ಪನೊಡಾಪುಂಡು. ಇಂದು ಕಾಡಾದುಂಡು. ಬಾಬಾ ಬತ್ತುದು ಮುಳ್ಳುರ್ದು ಪೂವಾದ್ ಮಲ್ಪುವೆರ್. ಪ್ರದರ್ಶನಡ್ ಭಲೆ ಅಂದ್ ಅಂದ್ ಸತ್ಯ ಪಂದ್ ಪನ್ಪೆರ್ ಆಂಡ ತೆರಿಯೊನ್ನ ದಾಲ ಇಜ್ಜಿ. ಕೆಲವೆರೆ ವಿರಳ ಬರ್ಪೆರ್. ಒಂಜಿ ಕೆಬಿರ್ದ್ ಕೇಂದ್ ನನೊಂಜಿ ಕೆಬಿರ್ದ್ ಬುಡ್ದು ಬುಡ್ಪೆರ್. ರಾಜಧಾನಿನ್ ಸ್ಥಾಪನೆ ಮಲ್ಪುಂಡೆರ್ ಸಮಯ ಪತ್ತುನತ್ತೆ. ಮನುಷ್ಯರು ಅಕ್ಲೆನ್ ಮುಳ್ಳು ಪಂದ್ ತೆರಿಯುಜೆರ್. ಈ ಸಮಯಡ್ ಭಲೆ ಮೋನೆ ಮನುಷ್ಯನದಾದುಂಡು ಆಂಡ ಲಕ್ಷಣ ಗುಣಕುಲು ಕೋತಿದಾದುಲ ಕೀಲಾದುಂಡು. ಆಂಡ ಅಕ್ಲೆನ್ ಆ ರೀತಿ ತೆರಿಯುನನೆ ಇಜ್ಜಿ. ಆಯಿನೆಡ್ದಾವರ ಬಾಬಾ ತೆರಿಪೆರ್ ತಮ್ಮ ರಚನೆಗಳ ತೆರಿಪಲೆ ಪಂಡ ಜೋಕುಲೆಗಳ. ಒಂಜಿ ವೇಳೆ ತೆರಿಯೊಂಜಿ ಪಂದಿತ್ತಂಡ ಬುಡ್ದು ಬುಡ್ಲೆ ಆಂಡ ಆ ಶಕ್ತಿ ಬೋಡತ್ತೆ. ಮೋಹದ ಕೀಟಲು ಈ ರೀತಿ ಮುತ್ತಿಗೆ ಪಾಡುಂಡು. ಅವು ಬುಡ್ದು ಪೋಪುನನೆ ಇಜ್ಜಿ. ಮುಲ್ಪ ಅಂತೂ ನಷ್ಟಮೋಹಿಯಾದ್ ಪೊಡಾಪುಂಡು. ಎನ್ನಕುಲು ಒರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ. ಇತ್ತೆ ಎಂಕ್ಲೆನ್ ಲೆತ್ತೊಂದು ಪೋಯೆರೆ ಬೈದೆರ್. ಐಡ್ದಾವರ ಪಾವನ ಆವಡಾಪುಂಡು. ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಬೊಕ್ಕ ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ಇತ್ತೆ ನಿಕ್ಲೆನ ಸತ್ವಪ್ರಧಾನ ಮಲ್ಪುನನೆ ಚಿಂತೆಯಾದುಂಡು. ಶಿವನ ಮಂದಿರಡ್ ಪೋದು ನಿಕುಲು ತೆರಿಪಾವೊಲಿ. ಭಗವಂತೆ ಭಾರತನು ಸ್ವರ್ಗವಾದ ಮಲ್ತುದೆರ್. ಇತ್ತೆ ಆರ್ ಕೂಡ ಮಲ್ತೊಂದುಲ್ಲೆರ್. ಕೇವಲ ಈತೆನೆ ತೆರಿಪಾವೆರ್. ಜೋಕುಲೆ ಏನನ್ನ ನೆನಪು ಮಲ್ಪುಲೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತಾ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಈ ಪರತ್ ಪ್ರಪಂಚಡ್ದು ಬೇಹದ್ದದ ವೈರಾಗ್ಯಾದ ನಿಕಲ ಮಾತೆಲ್ಲ ಅರ್ಪಣೆ ಮಲ್ಪುಲೆ. ಎನ್ನ ದಾಲ ಇಜ್ಜಿ ದೇಹಲ ಎನ್ನತ್ತು ಇಂದೆರ್ದ್ ಮೋಹನ್ ದೇತದು ನಷ್ಟ ಮೋಹಿ ಯಾವಡಾಪುಂಡು. ರಡ್ಡ್ ರಿಜಿಸ್ಟರ್ಡ್ ಕಲೆ ಉಂಡಾಪುನಂಚಿನ ತಪ್ಪು ನೇಪಲ ಮಲ್ಪೆರೆ ಬಲ್ಲಿ. ಸರ್ವ ಸರ್ವ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪುಡಾಪುಂಡು. ಉಲಾಯಿಗ್ ಕೋಪದ ಅಂಶ ಮಾತ್ರ ಉಪ್ಪೆರೆ ಬಲ್ಲಿ. ವರದಾನ ಪನ್ಪುನವು ಯೋಚನೆ ಮಲ್ಪುನವು ಬೊಕ್ಕ ಮಲ್ಪುನವು ಈ ಮೂಜೆಲ್ನ ಸಮಾನವಾದ ಮಲ್ಪನಂಚಿನ ಜ್ಞಾನಿತ್ವ ಆತ್ಮಭವ. ಈತೆ ವಾನಪ್ರಸ್ಥ ಅವಸ್ಥೆಡ್ ಪೋಪುನ ಸಮಯ ಕೈತಲ್ ಬರೊಂದುಂಡು. ಆಯಿನೆಡ್ದಾವರ ಬಲಹೀನತೆ ಪನ್ಪುನ ಎನ್ನತನನು ಅತ್ತಂಡ ವ್ಯರ್ಥದ ಗೊಬ್ಬುನು ಸಮಾಪ್ತಿ ಮಲ್ತದು ಪನ್ಪುನವು ಯೋಚನೆ ಮಲ್ಪುನವು ಬೊಕ್ಕ ಮಲ್ಪುನವು ಸಮಾನಾದ ಮಲ್ತೊಲ್ನೆ. ಆಪಗ ಪನೊಡಾಪುಂಡು ಜ್ಞಾನ ಸ್ವರೂಪ. ಏರು ಇಂಚ ಜ್ಞಾನ ಸ್ವರೂಪ ಜ್ಞಾನಿತ್ವ ಆತ್ಮಾದುಲ್ಲೆರ್. ಅಕ್ಲ್ನ ಪ್ರತಿಯೊಂಜಿ ಕರ್ಮ ಸಂಸ್ಕಾರ ಗುಣ ಬೊಕ್ಕ ಕರ್ತವ್ಯ ಸಮರ್ಥ ಬಾಬನ ಸಮಾನ ಉಪ್ಪುಂಡು. ಅಕುಲು ಏಪಲ ವ್ಯರ್ಥದ ವಿಚಿತ್ರ ಗೊಬ್ಬು ಗೊಬ್ಬೆರೆ ಸಾಧ್ಯ ಇಜ್ಜಿ. ಸದಾ ಪರಮಾತ್ಮನ ಮಿಲನದ ಗೊಬ್ಬುಡು ವ್ಯರ್ಥಾದುಪ್ಪೆರ್. ಒರಿ ಬಾಬನ ಜೊತೆ ಮಿಲನ ಆಚರಣೆ ಮಲ್ಪೆರ್ ಬೊಕ್ಕ ಬೇತೆ ಅಕ್ಲೆನ್ಲ ಸಹ ಬಾಬನ ಸಮಾನ ಮಲ್ಪೆರ್. ಸ್ಲೋಗನ್ ಸೇವೆಡ್ ಉಲ್ಲಾಸ ಎಲ್ಲೆಲ್ಯ ಕಾಯಿಲೆನ್ ಮರ್ಜಿ ಮಲ್ತು ಬುಡ್ಪುಂಡು. ಆಯಿನೆಡ್ದಾವರ ಸೇವೆಡ್ ಸದಾ ವ್ಯಸ್ತಾದುಪ್ಪುಲೆ. ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಉಪ್ಪುನಂಚಿನ ಅಭ್ಯಾಸ ಮಲ್ಪುಲೆ. ಅಂತರ್ಮುಖಿಯಾಲೆ. ಅಂತರ್ಮುಖಿ ಪಂಡ ಮೋನೆ ಅತ್ತಂಡ ಮನಸ್ಸದ ಮೌನ ಉಪ್ಪುನಂಚಿನಕುಲು. ಮೋನೆದ ಮೌನನು ಪ್ರಪಂಚದಕುಲು ದೀಪೆರ್. ಆಂಡ ವ್ಯರ್ಥ ಸಂಕಲ್ಪದ ಮೌನನು ದೀವೊಡು. ಎಂಚ ಟ್ರಾಫಿಕ್ ಕಂಟ್ರೋಲ್ ಮಲ್ಪ ಪಂದಿತ್ತಂಡ ವ್ಯರ್ಥದ ಕಂಟ್ರೋಲ್ ಮಲ್ಪುಂಡು. ಐತ ಲೆಕ್ಕನೆ ಮಧ್ಯ ಮಧ್ಯಡ್ ಒಂಜಿ ದಿನ ಮನಸ್ಸದ ಟ್ರಾಫಿಕ್ ಕಂಟ್ರೋಲು ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.